ವೆಲ್ಕಮ್ ಬ್ಯಾಕ್ ಟು ದಿ ವ್ಲಾಗ್ ಎತ್ತಿಯ ಕುಡ್ಲಾಗು. ವೆಲ್ಕಮ್ ಬ್ಯಾಕ್ ಟು ದಿ ವ್ಲಾಗ್ ಎಂಚಿನ ಪುರಕ್ಲ. ನೀ ಶುಕ್ರವಾರ ವೀಕೆಂಡ್ ವೀಕೆಂಡ್ ಇನಿ ಸ್ಪೆಷಲ್ ಉಂಡು. ಯಾನು ಊರಿಗೆ ಬಂದಿಲ್ಲ ಅಂಚಾದು ಅಂತೆ ಬೇಗ ಬೈದೆ ಊರಿಗೂ ಅಂಚಾದು ಬೇಗ ಬೈದೆ ಇಲ್ಲದೆ ನನ್ನಂತೆ ಇನ್ನು ರಾತ್ರಿ ಊರಿಗೆ ಬರೋದಿಲ್ಲ. ರಾತ್ರಿ 11:40 ಮುಲ್ಪದ ಫ್ಲೈಟ್ ಅಂಚಪ್ಪ ಊರ್ದ ಪಂಡ ಒಂಜರದ ಟೈಮ್ದ ಫ್ಲೈಟ್ ಇಂಚ ಪ್ಯಾಕಿಂಗ್ ಒಂತೆ ಬಾಕಿ ಉಂಡು. ಇಂಚ ಅಕ್ಕನಕ್ಲು ಪಿದೆ ಪೋತಿದ್ರು ಅದು ಬತ್ತಿ ಬಕ್ಕ ಪ್ಯಾಕ್ ಮಂತದ್ದು ಒಕ್ಕನ ಪಿದಾರ್ದು ಏರ್ಪೋರ್ಟಿಗೆ ಪಾರುಂಡು. 9:30 ಮುಲ್ಪದ ಪೋಪ 9:30 ಪೋಯಿ ಬೊಕ್ಕ ಒಂಜಿ ಸ್ವಲ್ಪ 11:40 ಫ್ಲೈಟ್. ಕೆಲವು ಇಮಿಗ್ರೇಷನ್ ಮಾತ್ರ ಪ್ರೊಸೀಜರ್ ಉಂಟು ದೇಹ ಮಾತ್ರ ಅದು ಫ್ಲೈಟ್ ಕುಲ್ದು ಎಲ್ಲ ಕಾಂಡೆ 5 ಗಂಟೆಗೆ ಊಡುಪ್ಪೆ ತೂಕ ಅದು ಪೋಪನಂಜಿ ಎಲ್ಲಿ ಮಟ್ಟದೊಂದು ಕಿಂಜ ವ್ಲಾಗ್ ಮನ್ಪುಗಂದು ಆಸೆ ಆಡು ಮನ್ಪಂದೆ ಮಸ್ತ್ ಸಮಯ ಉಂಡು. ಊರಿಗೆ ಬರೋದೇ 1.5 ವರ್ಷ ಕರೆಯಿಂದ ಲಾಸ್ಟ್ ಟೈಮ್ ನಾನು ಅಕ್ಕನ ಮದುವೆಗೆ ಬೈದಿನ ಅವೇ ವ್ಲಾಗ್ ಅತ್ತು ಅವೇ ಲಾಸ್ಟ್ ಊಡಿರ್ತೀನಿ ಅಂಚಾದು ಹೋಯ್ ಉಳ್ದಿಗ್ಗ ಸಿಯು ಕುಡ್ಲಾ ಅವಲ್ಲೇ. ನಮಸ್ತೆ. ದೀಕ್ಷಿತ್ ಊರಿಗೆ ಹೋಗ್ನ ಟೈಮ್ ಬೈದಿರು ರಪಕ್ಕ ಇಪಕ್ಕ ಬಂದುಲೇರು ದಾಳಿ ಬಂದುಲೇರು ಗೊತ್ತಿಜ್ಜಿ ದಾದನ ಕಾರ್ಬಾರ್ ಮಂತ್ರಿಗೆ ಊರುಡು ಅರ್ಜೆಂಟ್ ಒರಿಯ ಬರ್ಪೇರ ರಡ್ಡನ ಬರ್ಪೇರ ಗೊತ್ತಿಜ್ಜಿ ಇತ್ತೆ ಕರೋನದ ರೂಲ್ ಇಜ್ಜಿಗೆ ಕೇರಳ ಕಾಸರಗೋಡು ಕುಡ್ಲಾಪುರ ರೋಡ್ ಅಂಚಿಗೆ ಫ್ರೀ ಓಪನ್ ಜಾಗ ಮಸ್ಕೊಂಡಿದೆ ಜಾಗ ಇತ್ತು ಪೊದು ಬರೋಡು ಜಾಗ ಓಪನ್ ಆದ ಪೂರ ಓಪನ್ ಬರಲಿತ್ತೆ ಸಾದಿ ಓಪನ್ ಆದ ಪೂರ ಲೈನ್ ಕ್ಲಿಯರ್ ಉಂಡು ಸಾದಿ ರೋಡ್ ಸೋಕಾತ ಇದ್ರ ಡಬಲ್ ರೋಡ್ ಓಪನ್ ಆತು ತೊಂದರೆ ಇಜ್ಜ ಓಪನ್ ಇಲ್ಲ ಓಪನ್ ಇತ್ತ ಓಕೆ ಏರಿ ಅಪಾಯಿಂಟ್ ಮಾಡಿದ ಫೋನ್ ಅನ್ಪ್ಲೆ ಬುಕಿಂಗ್ ಅನ್ಪ್ಲೆ ರೆಡ್ ಬರಲ್ಲ ದಿಚ್ ಬಾಕ್ಸ್ ಕಾಪ್ಲೆ ಊರು ಕೂಡ ಬಿಟಾಲೆ ನಾಳೆ ಬೆಟ್ಟ ಮಾಡಿದ್ರೆ ಬೆಟ್ಟಲ ಮಾಡ್ಲೆ ಓಕೆ ಪಿದರ್ಗ ಕ್ಲಿಯರ್ ಕೊಡ ಹೋಗ್ಲಿತ್ತ ತುಲೆ ಇದು ದತ್ತೊಂದು ಶರ್ಟ್ ತುಲೆ ಇದು ದತ್ತೊಂದು ಅಲ್ಲಿ ಕಿಡು ಬರ್ತಾ ಕಟ್ಟ ಕಮ್ ಆನ್ ದಿಚ್ ಬಾಕ್ಸ್ ತುಲೆ ಬಲೆ ಸೀದೆ ಇಲ್ಲಡೆ ಬಲೆ ಬರೋದು. ಹೊಸ ಗಾಡಿ ಎಂಕಲ್ ಅಂಡ ಸಮತಾರಿಕನಾ ಗೊತ್ತುಂಟಾ ಪಲ್ಲೆ ದಾಲ ವಿಷಯ ಇತ್ತು ನಾ ಪಲ್ಲೆ ಪೋನಾಗ ದೀಚಿ ವ್ಲಾಗ್ಸ್ ಒಂದು ಲಾಸ್ಟ್ ಆನ್ ವೆಕೇಶನ್ ಪಂಡ ನೆಕ್ಸ್ಟ್ ಟೈಮ್ ಪೋನಾಗ ಯಾರ ಉಪ್ಪೇರ ನೊಟ್ಟಿಗೆ ಅಂದ ಅಂದಿತ್ತ ಬ್ಯಾಚುಲರ್ ಲಾಸ್ಟ್ ವೆಕೇಶನ್ ಮನೋಲಿಂದೇನು ಅಂದ ದೀಚಿ ವ್ಲಾಗ್ ನ ಲಾಸ್ಟ್ ವೆಕೇಶನ್ ತುಲೆಂದು ಅಂದ ಹೋಪನ ಬಕ್ಕ ಐದು ಬಕ್ಕ ದಿಕ್ಕು ಜಾಗ ಚಾನ್ಸ್ ಅಂದ ಐದು ಕೊಂಚ ಬರ್ಪೇರಂಜನ ಅಂದ ನಾನು ಹಿಂಗ ಹಾಕುವ ರಾನ್ ಬಕ್ಕ ಗೊತ್ತ ತೂದು ವಿಡಿಯೋನು ತಪ್ಪೇ ನೋಡ್ಚಿ ಈಗ ಖಾಲಿ ಪನ್ಪುನ ಜವಾನೆ ಸಿಗಿದ ಎಡ್ಡೆ ಜವಾನೆ ರೈಟ್ಲ ಮುಕ್ಕಲ್ ಒಂದು ಬಕ್ಕ ಹಿಂಗೆ ನೆರಡು ದಿಕ್ಕಿನ ಸೇರೆ ಗೊತ್ತು ಆವಡಪ್ಪ ಆವಡ ಪೂರ ಎಡ್ಡೆಡ್ ಆವಡ ನೆಂಗ್ಲ ಪೂರ ಆಶೀರ್ವಾದ ಹಿರಿಯಕ್ಕಲ್ ನಾವ ಏತ್ ತುಪ್ಪ ತೂಲ ದಿನಾಲೊಂಜಿ ತೂಲ ಬಕ್ಕ ಬನ್ನ ಗೊಂಜಿ ಸೆಟ್ಟ ಮಂತ್ ಬಲ ನೆಕ್ಸ್ಟ್ ರಜನಿಕ ಅಕ್ಟೋಬರ್ ಬರುತ್ತೆ ನೆಕ್ಸ್ಟ್ ದಸರಾಗ ಬರ್ಪೆ ಕೂಡ ಅವಾಗ ರೆಡಿ ಮಂತದ ಎಂಗ್ಲಿ ಪೂರ ಬರ್ಕ ಮದ್ಮೆದಲ್ಲಿ ಆಡು ತಿನ್ಕ ಸೂಪರ್ ಅಪಗ ಅಪಗ ಕೂಡ ಪಾರಡು ಅರಿಯ ಪೋಪನ ಅಪಗ ಪಿರವನ್ನ ಮಾತ್ರ ಜೋಡಿ ಬರ್ಪುನಿ ಜೋಡಿ ಪಕ್ಕಿಲು ಒಂದೇ ಗೂಡಿನಲ್ಲಿ ಒಂದು ಇರುವೆ ಕಂಡಿದ್ದೆ ಆಯ್ತಲ್ಲೇ ಬೊಕ್ಕ ಇಮಿಗ್ರೇಷನ್ ಮಾತಾಂಡು ಒಂಜಿ ಎನ್ನ ಬಾಕ್ಸ್ ಪವರ್ ಬ್ಯಾಂಕ್ ಇತ್ತು. ಪವರ್ ಬ್ಯಾಂಕ್ ಎಲ್ಲ ಹೊಡಿಚಿ ಬಂದಿದ್ದು ಬಾಕ್ಸ್ ಎಲ್ಲ ಇತ್ತು ಬೊಕ ಪಿರಬೋದು
ಬಾಕ್ಸ್ ಓಪನ್ ಮಾಡ್ತದ್ದು ಎಂದೆತ್ತದು ಪಿರ ವೇಯಿಂಗ್ ಮಿಷಿನ್ ಪಾರ್ದು ಸರಿ ಕ್ಲಿಯರ್ ಆಂಡು ಇಮಿಗ್ರೇಷನ್ ಕ್ಲಿಯರ್ ಆಂಡು ಕಂಜಿ ಮಾಲ್ ನಮ್ಮ ಜವನಿಯರ ಕಂಜಿ ಮಾಲ್ ಇರ್ತುಂಡು ನನ್ನ ವೆಯ್ಟಿಂಗ್ ನನ್ನ ಸೀದಾ ಫ್ಲೈಟ್ ಕೊಲ್ಲುನತ್ತೆ ಬಾಕಿ ಬೊಕ್ಕ 3 hour 40 minutes ದ ಜರ್ನಿ ಉಂಡು ಆಫ್ಟರ್ ದ್ಯಾಟ್ ಕುಡ್ಲ ಶಿವ್ ಆ ಥರ ಆಮೇಲೆ ನಿಮಗೆ ಜನ ಒಳ್ಳೆಯದು ಶಿವ್ ವೆಲ್ಕಮ್ ಬ್ಯಾಕ್ ಟು ದಿಚ್ ವ್ಲಾಗ್ ಎತ್ತಿಯ ಕುಡ್ಲಾಗ ಗೋನೆ ಮೂಲೆ ಎತ್ತು ಇವತ್ತು ಕಾತೊಂದಿತ್ತೆ ಆಯೆ ಏನೋ ವಿಡಿಯೋ ದಪ್ಪರೆ ಕಾತಕೊಳ್ತೀನಿಗೆ ಯಾರು ಬಂದಾಗ ಸ್ಕ್ರೀನ್ ಆಫ್ ಮಯಾದೆತ್ತೆ ಆಪಲ ಕೆಟ್ಟಾರನೇ ಒಪ್ಪುನಿ ಮೊಬೈಲ್ ಐಫೋನ್ ಯೂಸ್ ಮಂಪನ ಈ ಅತ್ತ ಓಕೆ ತೂಲೆಯ ಲೋಗೋ ತೂಲೆಯ ಗಾಡಿ ತುಲೈ ಉಂಟು ಬಗ ವಿಶೇಷಂ ಕೋಬ್ರಂ ವಿಶೇಷಂ ಜೀವನ ಜೀಗುಜ್ಜೆ ಆಯ್ತಂದ ಎರಮಲ್ಲ ಕಾತ ಮೋರಡು ಮಾಸ ಬೈದನು ನನ್ನ ನಿಕ್ಕು ಮದುವೆ ಅಂತ ಕೊರಲಿಯಾ ಅಮ್ಮಲ್ಲಜ್ಜಿ ಈ ಆಪುನಡ ಅಲ್ಲ ತೊಂದರೆ ಅಜ್ಜಿ ಬೇಗ ಕಮ್ಮಿ ರೊಟ್ಟಿ ಮಾತ ಮಲ್ಲಜ್ಜಿ ಜೀವನ ಜಿಗುಜ್ಜೆ ನಮ್ಮ ಸಾವರ್ದು ಬಾಯ್ ಅದ ಹಾಂ ಒಳ್ಳೆ ಬಾಯ್ ತಾಜ್ ಮಹಲ್ ಬಾಯ್ ನಿಕ್ಕೊಂಜಿ ಓಷನ್ ಬರ್ಲ ಬರ್ತದೆ ಏರ ಉಪ್ಪುಡು ನಿನ್ನ ಓಷನ್ ಬರ್ಲಿಡ್ ಅತ್ತ ಹಾಂ ಒಮ್ಮೆನ ಓಷನ್ ಬರ್ಲಿಡ್ ಏರ ಒಳ್ಳೇದು ಹೋಮ ಹಲ್ ಮಾಯ್ ತತ್ತಮ್ಮಕ್ಕ ಈ ಬರ್ಪುಣ ನಿಕ್ಕು ಸೊ ಎಂಕಳು ಇಲ್ಲಡೆತ್ತಿ ಏರ್ಪೋರ್ಟಿಗೆ ಎತ್ತಿಯೋ ಜಿಂಜ ಒಂದಿಲ್ಲ ನೀರದ ಬಾಟಿನ ಕರ್ಮ ಕುಲ್ಲಿಯಲ್ಲ ಅವು ಓಷನ್ ಬರ್ಲತ್ತವ ಬಿಸ್ಲರ್ದು ಎತ್ತೀನಿ ಪತ್ತಿಯ ಓ ದಗನೆ ಆ ಸೈವಿ ಸ್ಟ್ರೈಟ್ ಹೊಡೆದವಾಡು ಯಾನೊಂದೆ ಬಚ್ಚಿದಾಗೆ ಮಲ್ಲೆಜ್ಜಿ ನಾನು ತಿನ್ಪವನ ತಿನ್ಕ ಹಾಂ ಬಾ ಕೊಡ್ಲ ತಿನ್ನೋಡು ಮನಸ್ಸು ಮನ್ಪಡು ನಮ್ಮದು ಅಂಬೋಡು ಅಪ್ಪೋಯ ಮೀ ಜಿಂಗಿ ಚಿಕ್ಕ ಮಂತೆ ಬಿಡ್ತೆ ಗಾಡಿ ಓಕೆ ಅವಾಗ ಹೋದಾಗ ಹೊಸತ ಭಯಂಕರ ಮಾರ ಎನ್ನ ಗಾಡಿ ಜಿಗ್ಗಾತ ಎನ್ನ ಗಾಡಿ ಆಯ್ತು ನಮ್ಮ ಗಾಡಿ ಹೊಸ ಬಂಪರ್ ಬೈದನು ಇಂಜಿನ್ ಹೊಸತ ಆಯ್ತು ನನಗೆ ನಿಕ್ಕೊಂಜಿ ಹೊಸತ ಆಡತ್ತ ಮಾರ ದಾದಾಪುನು ಆ ಏರಿನ ಮೆಗ್ಗೆ ಅಂತ ತೂತಿದ್ದಾರೆ ಮೆಗ್ಗಿ ಎಂಗಲ್ ಟ್ವಿನ್ ಅಣ್ಣಂಜಿ ವ್ಲಾಗ್ ಪಾರ್ತಿಸಿ ಮೇ ಓ ದಗನೆ ಮೇನೆ ತೂಲೆ ಮೇಗೆ ಪುಂಡಿತನ ಕೊರ್ಲೆ ಮೇನೆ ಪುಂಡಿತನ ಕೊರ್ಲೆ ಎತ್ತನೆ ಮೇನೆ ಫಸ್ಟ್ ವ್ಲಾಗ್ ಬಂದಿ ನಮ್ಮೊಟ್ಟಿಗೆ ಅದ ಮೇಲೆ ಐಶ್ವರ್ಯ ಬಂದ್ಲು ಐಶ್ವರ್ಯ ಪೋಯ್ ಪೋಯ ದೂರ ಬೈ ಓಡಿಗೆ ಹೆಂಗೆ ವಿಡಿಯೋ ಪೇರು ಮೇ ಎದುರುದ ಕಚ್ಚಿಗುಲ್ ಇದು ಬಾಕ ಎತ್ತುಕೋರು ಬಂಡಿದ ಕುಲ್ಲಿ ವಿಶೇಷ ಎಸಿ ಮಾತ್ರ ಸರಿ ಆಗ್ತದೆ ಬಂಡಿದ ಕುಲ್ಲಿಯಾ ಗಾಡಿದ ಎಸಿ ಮಾತ್ರ ಸರಿ ಇದು ಸೆಕೆಂಡಾ ಚಳಿ ಸೆಕೆ ಆಗ್ತದೆ ಅಂದ ನಿಂಚಿನಿಮೆ ಮೂಲ ಲೈಟ್ ಇಜ್ಜಿ ಮೂಲ ಗೊತ್ತು ಜಿಂಗಿ ಜಿಗ ಬ್ಲೂಟೂತ್ ನಿಂಗೆ ಎಕ್ಸ್ಪರ್ಟ್ ಡ್ರೈವರ್ ಮೆಲ್ಲ ಹೋಗ್ಮಾನ ಲಾಸ್ಟ್ ಟೈಮ್ ಗೊತ್ತು ನಿಂಗೆ ದುಡ್ಡು పోతే ಇತ್ತು ದಿನಲ್ಲ ಸ್ಟಡಿ ಆಗ್ತೀರಿ ಸ್ಟಡಿ ಸೇತ್ತಿ ಗುಂಡಿ ಪಾಡಂ ಬೋಪನಿ ದೆಪ್ಲ ಬಾಡ್ ಪಿರೋಡ್ ಅಂತೂಲೆ ओके सी यू गाइस बक्का दिखवा तो कतला है बाद में दुम्ब ಬರ್ತಾ है तभी वीडियो बनाता है पूगंड्र वैद बारी फ्रेश उंडी बन पेर उंडा फ्रेश उंडा हां आय पंडगा नाय माता ಗೊತ್ತು ಫ್ರೆಶ್ ಎಡ್ಡೆಜ್ ಇಲ್ಲ ಓ ಸೇವಂತಿಗೆ ಏದಿಗೆ ಮಾರ್ಗ ಸಗರ ಮೂಸಕ್ ಮಾರ್ಗ ಐತಿಯಾ ಮಾರ್ಗ ಅಜಿಪ 50 ರೂಪಾಯಿ
ಬಂದಿರೋದೇ 60 ಬೋಣಿಯಲ್ಲಿ ಅಂತ 80 ರೂಪಾಯಿ ನೋಡಿ, ನಾನು ದುಬೈಯಿಂದ ಬಂದು ತಗೊಂಡಿದ್ದೀನಿ. ಇಂಚಾ എൻ്റെ 200 ರೂಪಾಯಿ ಉಂಟು. ಗೂಗಲ್ ಪೇ ಉಂಟು ಫುಲ್ ಇತ್ತೆ ಇದಕ್ಕೆ ಹಾಕೋ ಲೈಕ್ ಎಂಕ್ಲೆಲ್ಲ ಲಾಲ್ಬಾಗ್ ಮಂಗಳೂರಿನ ಹೃದಯ ಭಾಗ ಪನ್ಪೇರು ಅಂಡ್ ಹೃದಯ ಭಾಗ ಅಂಬಲಿ ಕಟ್ಟಮೆ ಓ ತಗನೆ ಇಜ್ಜಿ ಕುಡ್ಲದ ಸೆಂಟರ್ ಮೇನ್ ఉంది ಲಾಲ್ಬಾಗಿ ಓಯ್ಯ ರೈಟ್ ಬೊಚ್ಚಿ ಎಂಸಿಸಿ ಉಪ್ಪುನಿ ಮಾತ ಮೂಲೆ ಅತ್ತ ನಿಕ್ಕು ಸೆಂಟರ್ ಗೊತ್ತುಂಟು ಆಯ್ಗನ ಮೂಲು ಕಾಲೇಜ್ ಕೆನರಾ ಉಂಡು SDM ಉಂಡು LSS ಉಂಡು ಐಕ್ ಮೇಗ ಸೆಂಟರ್ ಬೋಡಿ ಸಾರದ ಉಂಡು ಇಂಚಿ ಮಾಡು ಸುಲ್ತಾನ್ ಬತ್ತೇರಿ ಉಂಡು ಹೌದ ಉಂಡು ಬಕ ಆಮಿಟ್ ಮಾಡು ತಣ್ಣೀರ್ ಬಾವಿ ಉಂಡು ಐಕ್ ಸೆಂಟರ್ ಬೇಗ ಅತ್ತ ಸೆಂಟರ್ ಪಂಪ್ ಇತ್ತೆ SDM ಬತ್ತು ಮತ್ತೆ SDM ಕಾಲೇಜ್ ಬತ್ತುಂಡು ಕೆನರಾ ಕಾಲೇಜ್ ಬತ್ತುಂಡು ಮೇನ ಫೇವ್ರೆಟ್ ಜೈಲ್ ಬತ್ತುಂಡು ಜೈಲು ತೋಜಿ ನಂಗೆ ಪಂಡಿನ ಕೆನರಾ ಬ್ಯಾಂಕ್ ಏವಾ ಪೇಂಟ್ ಆಗಿದ್ದೀರಿ ಹೊಸದು ವೆರಿ ಗುಡ್ ಹೋಟೆಲ್ ಅಯೋಧ್ಯ ಓಪನ್ ತೋಜುಂಡು ಒಳ್ಳೆ ಬೋತುವೋಡು ಅಲ್ಲ ಉಂಡಾ ಅಂದು ಪಾಯ್ ಇದಾದ ಆರ್ಡ್ರ್ ಮಾಡ್ತೀನಿ ಬನ್ಸ್ ಬನ್ಸ್ ಇದು ಬನ್ಸ್ ಇಷ್ಟ ಅಯೋಧ್ಯದ ಬನ್ಸ್ ಆಣಿಸೋಗೋದಿಂದ ಇದಾದ ಆರ್ಡ್ರ್ ಅಂತೀನಿ ಕಡ್ಲೆ ಮಜಿಲ್ ಬಡ್ಸಿ ಕಡಲೆ ಮಾಡ್ತಾರೆ ಆಫೀಸ್ ಮಜಿಲ್ ಬಂದಷ್ಟು ಕಡಲೆ ಆಫೀಸ್ ತಿಂದು ಬಚ್ಚಲಿಗೆ ಬಜಿಲ ಮಾತ ಬಜಿಲ ಕಡ್ಲೆ ಹೂವಿಗೆ ಬಜಿಲ್ ಇದ್ದಾನೆ ಬಜಿಲ್ ನಾನ್ ವೆಜ್ ಅತ್ತೆ ಬಜಿಲ ಕಡ್ಲೆ ಎಟ್ಟೆ ಕುಡ್ಲದ ಟ್ರೆಡಿಷನಲ್ ಏನು ಇಂಜ ಕಡ್ಲೆ ಬಜಿಲ್ ಇಜ್ಜ ಕಡ್ಲೆ ಬಜಿಲ್ಲ ಓಕೆ ಏನು ಬಂದು ಎಲ್ಲ ಬಂದು ಆರ್ಡ್ರ್ ಬಂತೆ ತಿನ್ಕ ಬೋರ್ಡು ಜಪ್ಪುಗ ಜಪ್ಪು ಜಪ್ಪರ ಸೀನಿಚ್ ಜತ್ರ ಲಕ್ಕ ಇರ್ತಾನೆ ಸದ್ಯ ಮಧ್ಯಾಹ್ನ ಊಟ ಅದು ಬತ್ತು ಬನ್ಸ್ ಬನ್ಸ್ ಕಡ್ಲೆ ತೋಜಲ್ಲಿ ಕಡ್ಲೆ ಮೇ ಬನ್ಸ್ ಬಂತು ಕೆರೆಂಗ್ ಕಡ್ಲೆ ಜೀವಗೆಡ್ಡೆ ಕೆರೆಂಗ್ ಕಡ್ಲೆ ಬನ್ಸ್ ಹಾಂ ನಮಗೆ ಕೆರೆಂಗ್ ತಿಂದೇ ಕೆರೆಂಗ್ ಲಗಾತೆ ಕೇರಳ ಆಸೆ ಇತ್ತಿನಕ್ಕೆ ನನಗೆ ಒಂಜಿ ದಕ್ಕೊಂದಿಲ್ಲ ಕೆಲವರು ಪಂತೇರು ಬನ್ಸ್ ಬತ್ತಿಲ್ಲೇಂದು ಅಂಚ ಇದೇ ಮಾಡೋದಿಲ್ಲ ಬನ್ಸ್ ಇಲ್ಲ ಮನ್ಗಿನ ಒಂಜಿ ಅಕ್ಕ ಗೊತ್ತಾ ನಿಂಗೆ ಓಕೆ ಕಲಾಸ್ ಅದೇಯಾ ಕಷಾಯ ಕಷಾಯ ಕಪಕ್ ಕಪಕ್ ಅಯ್ಯೋ ಇದು ಕಷಾಯ ಬರೋಡಿಗೆ ಐಕ್ ಅತ್ತು ಐಕ್ ಆರ್ದಾದ ಪಂಡೇರು ಪಂಡ ಡಾಟ್ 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 ಈರ್ನೇ ಪೋಪುಟ್ಟಿ ಯಾನಿಗೆ ಕಫಕ್ಕೆ ಬೆಟ್ಟ ಅವಲ್ಲ ಕದಾಲ ಕೊರ್ಲೆ ಈ ಡಾಕ್ಟರ್ ನೋಡಿ ಓಡ್ವಂಡಿ ಕೆಟ್ಟಿಂದು ಎಂಕಲ್ ನಾ ಚಾ ಪರ್ತಾಂಡು ಅಯೋಧ್ಯೆಡು ಬಾಯಿ ಶೋಕುದ ಲೈಟ್ ಇಡು ತಿಂಡ ನಂದು ಆದೆತ್ತನಲ್ಲ ಇಲ್ಲ ಪೋದು ನೀರು ತಿಂಡು ಪದ ಜೊಟ್ಟಿಗೆ ಗಂಟೆ ತಾಂಡು ಇಟ್ಸ್ ಟೈಮ್ 6:16 ಲೆಟ್ಸ್ ಗೋ ಆಲ್ಟೋ நம்ம எத்தேவன் அது சரியா போச்சு பனியே ஈ பனு ஈர சுருக்கு பனு ஆ பனு
ಎಂಕಲ್ ಇಲ್ಲಡೆ ಎತ್ತಿಯ ಆಗ ಪಂಡ್ರೆ ಇಷ್ಟ ನಾಚಿಕೆ ಹಾಕೊಂಡಿಗೆ ಆಗ ಬಕ ಪೊನ್ನುಲು ಮಸ್ತ್ ಆ ಏರಿಯಾ ಬಂದು ಕೇಂದ್ರ ಅಂದ ಎಂಗ್ಲ ಎತ್ತಿಯ ಅಮ್ಮ ಜಾನ್ ಉಲ್ಲೇರಲ್ಲ ಉಲ್ಲೇ ಪೋಯರು ಬಲ್ತೇರು ಓಕೆ ಅಲ್ಲ ಬೆಲಕಾಯಿ ಆತನು ಬೆಲಕಾಯಿ ಆತನು ಗುಜ್ಜದ ಕೈ ಪಂಪರಂಡು ಅಂಚಾದ ಇಲ್ಲಡೆ ಎತ್ತ್ಯ ದಾದ ಎತ್ತನ ಬೊಕ್ಕ ದಿಕ್ಕುವ ಅಂಟಿಲ್ ದೆನ್ ಸಿ ಯು ಬೈ ಬೈ ಫಿಲ ಜಾತ್ರೆ ಬರೋದು